ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಕ್ಕ ಮಾತಾ ಎಂಚಲಾರು ಹುಷಾರಲ್ಲಾರ. ಇನ್ನೆಂತ ಗೌರಿ ಪೂಜೆ ಅಂಚೆನೆ ಅದಿಪುರ ಬಾಡುಂದ ಇಟ್ಟಿಂಗ್ ಒಂಚೂರು ಕಾಲೇಜ್ ಬಾರೋಣ ಅಂಚೆ ಪೋದು ಪೊರ ಬರ್ಕ ಅಂದ ಗಮ್ಮತ್ತಂತ ಎಲ್ಲೇನೆ ಎಲ್ಲ ಚೌತಿದ ಗಮ್ಮತ್ತಿ ಗಮ್ಮತ್ತು ಅಂಚೆತ್ತೆ ಅಂತ ಪಿದಾಡ್ತೇನೆ ಕಾಲೇಜಿಗೆ. ಮಸ್ತ್ ದಿನದ ಬುಕ್ಕ ಡಿಗ್ರಿ ಕಾಲೇಜ್ ಬಂದಿಲ್ಲ ಮಾರ್ಕ್ ಕಡೆಯರೆ ಅದು ಪೋಯ್ போய் ಎಕ್ಸ್ಚೇಂಜಿಗೆ ಬೈತಾ ವಿಶಾಲ್ ಮಾರ್ಟಿಗೆ ಫ್ರೆಂಡಿಗೆ ಡ್ರೆಸ್ ತುಪ್ಪನೆ ಬಿಜಿ ಆತಲ್ಲ ಎಕ್ಸ್ಚೇಂಜಿಗೆ ಬರ್ತದೆ ಡ್ರೆಸ್ ತುಪ್ಪನ ಬೇರೆ ಜನ ಇರಲಿ ಕಾಂಡೆ ಕಂಡ ಮನೆ ಬೈದಿ ಇಲ್ಲ ಆಫರ್ಸ್ ಉಂಟು. ಜೋಕುನ ಶಿಕ್ಷಕನ ಡ್ರೆಸ್ ಬರ ಕಲೆಕ್ಷನ್ ಬರ ಒಂದು ಟ್ರಯಲ್ ರೂಮ್ ಹೋತಲ್ಲ ಪೊಣ್ಣ ನಲ್ಲ ಹತ್ತಿದ್ದಿದ್ದೆ ತೊಂದೆ ಎಲ್ಲ ಲೆಕ್ಕ ಆಡ್ತಕ್ಕ ಒಂಜಿ ಪ್ಯಾಂಟ್ ಒಂಜಿ ಸೆಲೆಕ್ಟ್ ಅಣ್ಣ ಒಂಜಿ ಡ್ರೆಸ್ ಅಣ್ಣ ಅಂಡತ ಹೂ ನಿಕ್ಕಾಗುತ್ತಲ್ಲ ಪೂನಾಯ್ತು ತೊರೆಂಬಳೊಂದು ಒಂದಿತ್ತು ಯಾಲ ಆಯ್ತು ಮೀಡಿಯಮ್ ಒಂದು ಮೀಡಿಯಮ್ ಅಂದ ಹೌದಿಲ್ಲ ತೊರೆ ಫೈನಲಿ ಆಡಿದ್ದು ಬಲ್ಲ ನಮ್ಮ ಇನ್ನು ಮುಲ್ಪದ ಶಾಪಿಂಗ್ ಪೂರ ನನ್ನಿತ್ತ ಕಾಲೇಜ್ ಪೋಯಿ ಬಣ್ಣಗೆ ಬರ್ಸದೋರಿಂಡು ಆಂಡ್ ಸುರು ಚೌತಿಗೆ ನನ್ನ ಬರ್ಸ ತಿಲೆ ಕೊಡಿಟ್ಟು ಬೋಂದು ಒಂಜಿ ಕೊಡಿಟ್ಟು ಬೋಂದಿಲ್ಲ ಅವಳ ಗಾಳಿ ಉಂಟು ಕೋಟೆ ಬುಕ್ಕ ಪೋನ್ ಮರಳಿ ಕಾಲೇಜಿಗೆ ಪ್ರಿಂಟ್ ಔಟ್ ಇರ್ತಾರೆ ಬೆಳೆದ ಗಾಯ್ಸ್ ಪೋದಾಂಡು ಕಾಲೇಜಿಗೆ ಕಾಲೇಜ್ ಪೋಯಿಂದ ಅದು ಬರ್ಸ ಪಂಡ ಬರ್ಸ ಅಂಚದು ಬುಕ್ಕಲ್ ಹೋಗ್ಮಂಟ್ ಪೆರಾತಿದ್ದೆ ದೇವಸ್ಥಾನ ಪೋದು ಒಣಸ್ ಮಂತ್ ಬತ್ತ ವೆಂಕಟರಮಣಾಗ ಕಾಲೇಜಿಗೆ ಪೋದು ಪ್ರಿನ್ಸಿಪಲ್ನ ಸೈನ್ ಅದು ನನ್ನ ಪೀರ ಕೊನೆಜಿಗೆ ಪೂರ ಪಾರು ಮಸ್ತ್ ಬೇಲೆಂಡು ಅಂಚೆ ನ್ಯಾತಿಜಿ ನಿಮ್ಮ ಬರ್ಸ ಪಂಡ ಬರ್ಸ ಅಂಚೆ ಪಕ್ಕ ಪೋತಿಜಲ್ಲ ನಿಮ್ಮಿನ ಪೋಡು ಪರ್ಬ ಪುರ ಆಯಿ ಬುಕ್ ಅಂದು ತಾತ ಬರ್ಸ ಒಂಜಿ ವಾರ ಬರ್ಸ ಜನ ವಿನಿಯ ಕೊಡ್ತೇರಿ ಎಂತ ಚೌತಿಗೆ ಅದು ಸಾಕಾದು ಪೋಂಡು ಫುಲ್ ಚಂಡಿ ಆತ ನಾನು ಡ್ರೆಸ್ ಅಂತ ಬುಕ್ಕ ತಿಕ್ಕು ಎಲ್ಲೆಂತು ಚೌತಿ ಅಂಚು ಗಮ್ಮತ್ತು ಪುರ ಆಯರುಂಡು ಫುಲ್ ರೆಡಿಮೇಡ್ ಪೆರಪುರ ನಮಕ್ ಅದು ಬುಕ್ಕ ತಿಕ್ಕು ನಿಕ್ಲಿಗೆ ಲಡ್ಡು ಅಂತಂದ್ರೆ ಎಲ್ಲೆಗ ರೆಡಿ ಆವೊಂದುಂಡು ಗಣಪತಿಗೆ ದಿಯರ ಲಾಡು ಲಡ್ಡು ಮಂತಂದಲ್ಲ ಸಣ್ಣ ಬೇತೆ ಮೋದಕ ಎಲ್ಲಿಗೆ ಫುಲ್ಲು ರೆಡಿ ಆವೊಂದುಂಡು ಮೋದಕ ಬುಕ್ಕ ಲಡ್ಡು ಅವನು ಮಂತು ದೀಪಿತ್ತೆ ಅಂಚನೆ ಬುಕ್ಕ ಮೂಡೆ ಕಡೆ ದಿತ್ತೇರು ಅಂಚ ಮೂಡೆ ತಮ್ಮ ಪತಂದು ಬಿಡ ಅಮ್ಮ ಮಾರ್ಕೆಟ್ ಪೋತೇರು ತರಕಾರಿ ಪುರ ಆವಡತ್ತೆಲ್ಲ ಐಕೋಸ್ಕರ ಬುಕ್ಕ ಪೂ ಪುರ ಆವಡಿಲ್ಲ ಗಣಪತಿಗೆ ದಿಯರೆ ಅಂಚ ಪುರ ಕಣಾಯರ ಪೋತೇರು ಅಂಚೆನಿತ್ತೆ ಇಡ್ಲಿ ಮೈತು ಬಿಡ್ತಾ ಬುಕ್ಕ ಮೂಡೆ ಮೈಪುಗ ಅಂದು ಒಂತ ಇಡ್ಲಿ ಒಂತ ಮೂಡೆ ಅಂಚೆ ಮಿಕ್ಸ್ ಐತೆ ಮೈತ್ರಿ ತೆರಪಿದ ಮಾಹಿತಿ ರಾತ್ರಿನೇ ಮೈತಿ ಪುಡಿ ಪಿರ ಕಾಂಡೇರಿಗೆ ರಗಾಳ ಕಾಂಡ ಪಿರ ದೇವರಿಗೆ ಪೂಜಾ ಗಮ್ಮತ್ತು ಪುರಾಣಗ ಹಾಕೋಡು ಐಕೋಸ್ಕರ ಇನ್ನೀ ರಾತ್ರಿ ಮೈತಿ ಪುಡ್ ನಮ್ಮ ಇತ್ತ ರೆಡಿ ಆವೊಂದುಂಡು ಬಾಡು ತಯಾರ ಇಂಚ ಉಂಡೆ ಇಡ್ತಾರ ఎండకాయడా చూరకాయ ఒక మిక్సర్ పొడి అండి మిక్సర్ పొడి మూడు ఇడ్లీ
ತುಳು ಆಡು ಬಂದಲ್ಲ ಸಣ್ಣ ಅರ್ಧ ವರ್ಷ ಆಂಡೆ ಬಣ್ಣಾಗ ನೆಲ್ಲೆಗೆ ಇನಿ ಮುಟ್ಟಿ ಹಿಜ್ಜಿ ತುಳಿಯಿಂದ ಎಲ್ಲೆಗೆ ಫ್ರೂಟ್ಸ್ ದೇವರೇ ಪೂರ ಆತ ಪೂ ಪೂರ ಕಂದಿದ್ದರು ಭಯಂಕರ ಇಟ್ಟಿಗೆ ಐರನ್ ಪೋಷಕಾಂಶ ಕೂದಲು ಉದುರುವಿಕೆ ತಡೆಯುತ್ತೆ. ಪ್ರತಿದಿನ 2 ಸ್ಪೂನ್ ಲಯನ್ ಡೇಟ್ ಸಿರಪ್ ಉಗುರು ಬೆಚ್ಚಗಿನ ಹಾಲಿನೊಂದಿಗೆ ಬೆರೆಸಿಬೇಕು. ಲಯನ್ ಡೇಟ್ ಸಿರಪ್ ಪ್ರತಿದಿನ 2 ಸ್ಪೂನ್. ಕೇವಲ ಕೆಮಿಕಲ್ ನಿಂದ ಮಾಡಿದ ಡಿಶ್ ವಾಶ್ ನ ಬಳಕೆಯಿಂದ ಕೋಟ್ಯಾಂತರ ಮೊದಲ ಬಾರಿಗೆ ಬೂದಿ ಬೇವು ಮತ್ತು ಹೊಳೆಯುವ ಸ್ವಚ್ಛತೆ ಕೈಗಳ ಸುರಕ್ಷತೆಯೊಂದಿಗೆ ಇದು ಬೆಸ್ಟ್ ಇದೆ ಮೇಡಮ್. ಅದು 100% ಅದು ಹಿಂದೂಗಳ ಸ್ವತ್ತು. ಅದನ್ನ ಪಕ್ಷ ನಾಯಕ ಗಣಪತಿಗೆ ಇದು ಸಪ್ರೇಟ್ ಮಂತ್ ದೀತ ಬಾಕಿ ಪೂರ ಉಂಟು ಇಲ್ಲೆಲ್ಲ ಕಜ್ಜಿ ಪುಗು ಪೂರ ಮಾಡ್ತಿದ್ದೇನೆ. ಬಟಾಣಿ ಕಡ್ಲೆ ಪದಿಂಗಿ ನೂರ್ತ ಫ್ರೈ ಮಾಡ್ತಾರೆ ಮಾತ್ರ ಎಣ್ಣೆ ಜೀತಲೆ ಅಂದರೆ ಇಟ್ಟುಂಡು ಕಾಯ್ತಾರೆ. ಗಾಯ್ಸ್ ಪರ್ಬ ಪಣ್ಣಾಗ ಫುಲ್ ಒಂದು ಬೇಲೆನೇ ಆಂಡ್ ಮುಗಿಯರಿಜ್ಜಿ ಪರ್ಬಾಗ ಕೊಂಚ ಒಂಥರ ಖುಷಿಯೇ ಬೇತೆ ವರ್ಷ ವಾರ ಆತ ಪರ್ಬ ಬರ್ಬಿಡ ಅವಳಕ್ಕ ಗಣೇಶ ಚತುರ್ಥಿ ಪಂಡ ಭಾರಿ ಖುಷಿ ಚೌತಿ ಪಂಡನೆ ಗಣಪತಿಗೆ ದೀಪ ದಾನೆ ಅಲ್ಪ ಅಲ್ಪ ಕುಲ್ಲಾಯನ ತೂಪುಂಡ ಒಂಥರ ಖುಷಿ ಅಂಚೆನೆ ತುರೆ ಬರ್ಸಲ್ಲ ಸ್ಟಾರ್ಟ್ ಆದ್ರೆ ನಾವೇ ಮಂಡೆ ಬೆಚ್ಚಂಗಲ್ಲ ಗೀತೇರೆ ಅಂಚಿತೆ ಎಲ್ಲ ನಮ್ಮೆಲ್ಲ ಗಮ್ಮತ್ತಿರುತ್ತೆ ಅವು ನನ್ನ ಒಂಥರ ಖುಷಿ ಆಪಣಿ ಗಣಪತಿ ಪುರ ಒಂದು ತಿಂಡಿ ತಿನಿಸು ಪೂರ ತಯಾರು ಮಾಡ್ಕೊಂಡು ನಾವು ಫುಡ್ಸ್ಬೇಕಂತ ದೊಡ್ಡ ಮಜ್ಜ ಎಲ್ಲ ಕಾಂಡ ಖುಷಿ ಆಪಣ ಹಬ್ಬದ ಕಲೆ ಬಂದ್ಬೇರೆ ಅಂಚೆ ಪರ್ಬದ ಅದು ಇತ್ತಂದು ಫುಲ್ ಬಿಸಿ ನಮ್ಮಕ್ಕಿತ್ತು ಅವು ಒಂದು ಪುರ ಮಂಟ್ಪೇರ ಪುರ ಅಂಚೆ ಅದಕ್ಕೆ ಕಾತು ಕರೆಕ್ಟಾಗಿ ವ್ಲಾಗ್ ಮಂಟ್ಪೇರ ಅಜ್ಜಿ ಚೂರು ಚೂರು ಮಂದು ಅಂಚೆನೆ ನನ್ನ ಎಲ್ಲ ನೀ ವ್ಲಾಗ್ ಮಾಡ್ಬೇ ನಿಕ್ಲಿಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಶೇರ್ ಬಾಯ್.